ಡಿ ಇನಿ ರಜೆ ಪಾಡ್ಲಿ ಯಾ ನಿನ್ನೆ ನಾನು ಚಾವಾಡು ಬೊಕ್ಕ ತೊಕ್ಕ ಹಲೋ ಹಲೋ ಅಮ್ಮ ಇರೆಗ್ಲ ಆತು ಗೊತ್ತಾಪುಜಿ ಯಾನ್ ಬಿಸಿ ಇಲ್ಲ ಮಗ ಆರತಿಗೆ ಡೆಲಿವರಿ ಪೇನ್ ಶುರುವಾದ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಮಾಡ್ತ ಏತ್ ಕಾಲ್ ಮಾಡ್ತಾನಲ್ಲ ತೆತ್ತಿದ ಅರ್ಜೆಂಟ್ ಆಯ್ಬಕ್ಕ ಡೆಲಿವರಿ ಪೇನ್ ಬರ್ಪುನ ಸಹಜ ಬಾಲ ಆಯ್ನ ಮೆಸೇಜ್ ಮಾಡ್ಲಿ ದಾದ ಬಾಲ ಇಂಥ ಪಾತ್ರದಿಲ್ಲ ಇತ್ತಲ್ಲ ನಿನ್ನ ಹಠನ ಹಾಸ್ಪಿಟಲ್ ಬಲ ಮಗ ಪಾಪ ಒಮ್ಮೆ ಮಸ್ತ್ ಬೇಜಾರುಲ್ಲ ಬಾಲ ಬಂದಾಗ ಖುಷಿ ತುಕ್ಕೊಡು ಅನ್ನ ಹೆಲ್ತ್ ಇಂಪಾರ್ಟೆಂಟ್ ನೆನಗುಪ್ಪಾಡು ಈ ಸತಿ ಆನ್ ಬಾಲೆ ಆವಡು ಅಪ್ಪಗೆ ಬರ್ಪೆ ಆಕ್ಸಿಡೆಂಟ್ ಹೆಲ್ಪ್ ಮಾಡ್ಬೋನಾ ಇವ್ ಬುರ್ಚಿ ಮಾರೆ ತುಂಬೆ ಇಂಕ್ಲ ಡ್ರಿಂಕ್ ಕ್ಯಾನ್ ಡ್ರೈವ್ ಮಾರೆ ದಾದನ್ಲ ಪನೆ ಇಂಕ್ಲೆ ತರಕ್ ಪಾಡೇರ್ ನಮ್ಮ ಪೋಯಿ ಮಾರೆ ನಮ್ಮ ಪಾಯರ ದಿಕ್ಕು ಅಂದ್ ಪೋಯಿ ಮಾರೆ ಉಂತು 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 ಅದೇ ತೂನಗ ಪಾಶ್ ಪಾಟಿಲಕ ಚೂಚಿವೇರು ಮಾರೆ ಅವು ಎಂಕ್ಲ ಅಂಚಿನ ತೋಜುಂಡು ನಮಕ್ ಖರ್ಚಿಗ್ಲ ದಾಲೆಜ್ಜಿ ಎಲ್ಲೆ ಒಯ್ಕ್ಲ ಖರ್ಚಿಗ ಅದನ್ನ ಪರ್ಸ್ ಮಾತ ಉಂಡ ತೂದರ್ಕನ ಬಲ ಬಲ ಓಕೆ ಓಕೆ ಬಲ ಯಾವ ಅಸ್ತಿಕನ ಬಲ ಪಾಟಿಯ ಪಲ್ಲಕನಿ ಹಲೋ పొన్ను బాలేనే పొన్ను బాలేనా ಪ್ಲೀಸ್ ದಮ್ಮಯ್ಯ ದಾಲ ಮನ್ಪೊರ್ಚಿ ನಿನ್ನ ಅಮ್ಮ ನಿನ್ನ ಬೊಡೆದಿ ಪೊಣ್ಣೊಂದು ಮದಪೊಚ್ಚಿ ಇತ್ತೆಲ ನಿನ್ನ ಹಠ ಬೊರ್ಚಿ ಥ್ಯಾಂಕ್ ಯು ಡಾಕ್ಟರ್ ಇರು ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಈ ಹೆಲ್ಪ್ನ ಏಪಲ ಮಾದ ಪೂಜೆ ಇರು ಪೊಣ್ಣಾದಲ ಆಂಡೂಲ್ ಮನ್ಪಂದಿನ ಹೆಲ್ಪ್ ಎಂಕ್ ಮಾತಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಪಪ್ಪ ಅಮ್ಮ ಮಸ್ತ್ ಗ್ರೇಟ್ ಆನ್ ಮಗನಂಚ ಸಾಂಕದೇರು ಅಪ್ಪ ಅಮ್ಮ ಅವೇರೊಂದು ಗೊತ್ತಿತ್ತು ನತ್ತಕುಲ್ ಗ್ರೇಟ್ ಆಪಿನಿ ಈರೊಂಜಿ ಪೊನ್ನ ಆಂಡಲ ಆನ್ ಮಲ್ಪಂದಿನ ಬೇಲೆನ್ ಮಲ್ತರಂದು ಪಂಡರ್ ಆಂಡ ಎನ್ನ ಪಪ್ಪ ಅಮ್ಮ ಪಂದಿತ್ತಿನಕುಲು ಯಾನೊಂಜಿ ಪೊನ್ನೊಂದು ಪುರ್ಕಟ್ ಬಾಲೆಂದು ತೂವಂದೆ ಪೆದ್ದಿನ ಬಾಲೆನು ಕಜಾವ್ದ ಜಾಗಗು ಪಾಡಿಯರು ಇನಿ ರಜೆ ಪಾಡ್ಲಿ ಈ ಸತಿ ಆನ್ ಬಾಲೆ ಆವಡು ಅಪ್ಪಗೆ ಬರ್ಪೆ ಎನ್ನ ಪುಣ್ಯನ ಇಜನ ಇನಿ ಡಾಕ್ಟರ್ ಆದ ಬೇಲೆ ಮಂತು ಕೊಡೋರಿಯಾಗ ಸಹಾಯ ಮನ್ಪೊಡುಂದ ಅನಿ ದೇವೇರಿ ಆ ನೆಡ್ಡೆ ಜನಕಲ್ನ ಕೈಗೆ ತಿಕ್ಕು ನಂಚ ಮಲ್ತೆರ ಗೊತ್ತುಜಿ ಎನ್ನಗ ಮನಸ್ ಮಸ್ತ್ ಕಷ್ಟ ಅಪ್ಪ ಸಾರಿ ಸರ್ ಎನ್ನ ಪರ್ಸ್ನಲ್ ಪಂದಿರೆ ಕಿರಿಕ್ ಮಂತಿನೇಕ್ ಎನ್ನ ಕೊಡೊಂಜಿ ರಿಕ್ವೆಸ್ಟ್ ಎಂಕ್ ನನ್ನ ಒಂಜಿ ಹೆಲ್ಪ್ ಮನ್ಪೊಲಿ ಹಾಂ ಶೋರ್ ಇನ್ನೇನ ಮಗಲ್ ಬತ್ತಿನ ದಿನನೇ ಇಂಕೊಂಚ ಮಿಗ್ದಿಲ ತಿಕ್ಕಿಲ್ಲ ಕಾಂಡ್